Subscribe now and press the bell icon. Never miss an update. ಬಡಕಾಯಿ ಭದ್ರಗಿರಿ ಹಿಡ್ದೆ ತೆನ್ಕಾಯಿ ಚಂದ್ರಗಿರಿ ಮುಟ್ಟ ಮೂಡಾಯಿ ಗಟ್ಟ ಕರೆಯರ್ದೆ ಪಟ್ಟಾಯಿ ಕಡಲ ಬರಿ ಮುಟ್ಟ ಉಡಲ್ದ ನರಮಾನಿಲು ಉಪ್ಪಿನ ಪೊರ್ಲ ಕಂಠದ ನಾಡೆ ನಮ್ಮ ತುಳುನಾಡು ಅಂಚೆನೆ ಬಾರಿ ಕೊಂಡಾಟದ ಭಾಷೆ ಈ ತುಳು ಭಾಷೆ ನಾಗನೆಡೆ ಸರ್ಪಜೆಡೆ ಪಂಚವರ್ಣದ ಮಣ್ಣ ದೈವ ದೇವರ ಸಾನ ಅಂಕ ಆಯನದ ಬೂಡು ಸಂಪಿಗೆ ದಾತು ಮಲ್ಲ ಅರಿವಾನದಾತು ಉರುಟು ಪನವು ದಾತು ಪೊರ್ಲು ತೀರ್ಥರಾಜ್ಯ ತುಳುನಾಡು ಪೊರ್ಲು ಈ ನಮ್ಮ ತುಳುನಾಡು ಕಾರ್ಮಿಕ ಮೆರೆಪಿನ ಅವ್ಯೇತೋ ದೈವಲೆಡು ಕೊರಗಜ್ಜನ ಪುಟ್ಟು ಪೂರಪದ ಕತೆ ತೆರೆಯೋನುಗ ಪಣಂಬೂರದ ಪಟ್ಟಸಾಲೆಡು ಪರವ ನೋಡಿ ಪಂಪನಾಯಿ ಇತ್ತೇನೆ ಆಯನ ಬಡದಿ ಕೊರಪೋಲು ಆಯ ಗೋರಿ ಮಗೆ ತನಿಯೆ ಮುಪ್ಪದಿನತ ಬಾಲೆ ಆದಿಪ್ಪುನಗ ಅಪ್ಪೆ ತೀರ್ದು ಪೋಯೆ ಐಡ್ದು ಬೊಕ್ಕ ಅಮ್ಮೆ ತೀರ್ದು ಪೋಯೆ ಕೊರಗ ತನಿಯಗ ಗತಿ ದಾಂತಿಲಕ ಆಂಡು ಆಯನ ಸಂತಾನದಕ್ಕಲು 7 ಕೊಪ್ಪದಕ್ಕಲು ಪೂರಾ ನಾಶ ಆದಪೋ 7 ಕೊಪ್ಪದ ಡೋಲುನು ಒಂಜಿ ಕಡೆ ನೇಲಾವೆ ನಡು ರಾತ್ರದ ಪೊರ್ತು ತನಿ ಇಲ್ಲರ್ದ ಪಿದರ್ದು ಊರು ಬುರ್ದು ಬರ್ಪೆ ಅಡೆ ಮುಟ್ಟಾನಗ ಪುಲ್ಯ ಆದ ಬಾನೊಡು ಸೂರ್ಯ ಮೂಡಿದು ಬುಲ್ಪು ಆದಿಪ್ಪುಡು ಬೊಲಂಗಾರ ಪೊಯ್ಯನ ದಂಟಿಯೇ ದಡ್ಡಲ ಕಾಯಿ ಪಿಜಿದು ತಾರಾಯಿ ಪಂದು ದೀಪೆ ಬೊಲಂಗಾರ ಪೊಯ್ಯನ ಅರಿ ಪಂದು ದೀಪೆ ಮೂಡಾಯಿ ದಿಕ್ಕಗ ಮೋನೆ ಪಾಡ್ದ ದೇವರಿಗೆ ಕೈ ಮುಗಿಯುವೆ ಕೈ ಮುಗಿನಗ ಮೈರಕ್ಕೆ ಬೈದದಿ ಮಗೆ ಚೆನ್ನಯ್ಯೇ ಮಗಲ 10 ಬೈದದಿ ಬರ್ಪುನ ತೂಪೆ ಅಪ್ಪ ಬೊಕ್ಕ ಮಗೆ ಕಲಿತುಮ್ಮೊಂದು ಬರ್ಪೆ ತನಿಯೆ ಬತದು ಅಕ್ಲೆಗ ಅಡ್ಡ ಉಂಟಿ ಮೈರಕ್ಕೆ ಬೈದದಿ ತನಿಯನು ತೂದು ಏರು ಮಗ ಸಾದಿ ಬುಡು ಅಂಚಿ ಪೋಪನ್ನಗ ತನಿಯವರ ತೆಲಿಪುವೆ ನನರತುನಗ ಬುಲಿಪುವೆ ತನಿಯಡ ಸಾದಿ ಬುಡಿಯರ ಪನ್ನಗ ಎಂಕು ಸೊಂಟಗು ತುತ್ತರ ಕುಂಟು ಇಜ್ಜಿ ತುತ್ತರ ಕುಂಟು ಕೊರ್ಲೆಂದು ಪನ್ಪೆ ಮೈರಕ್ಕೆ ಚೆನ್ನಯಡ ಕಲಿತ ಕೊರನು ಮಂಡೆರ್ದು ಜಪ್ಪಾರ ಪನ್ಪೆರು ಚೆನ್ನಯನ ಮಂಡೆರ್ದು ತುತುದಿತ್ತಿನ ಕುಂಟುನು ತನಿಯ ಸೊಂಟಗು ತುತ್ತುವೆ ಅಡ್ಡೊರ್ದು ಲಕ್ಕುವೆ ತನ್ನಿಯೇ ಹೊರ ಬುಲಿಪುವೆ ನನರತುನಗ ತೆಲಿಪುವೆ ಮಗ ಈ ಒಳ್ತು ಬತ್ತ ಓಡೆಗು ಪೋಪನಿ ಅಂಚಾನಗ ಅಪ್ಪೆ ಸೈತುಲು ಅಮ್ಮೆ ಸೈತೇರು 7 ಕೊಪ್ಪದ ಎನ್ನ ಜಾತಿದಕ್ಕಲು ನಾಶ ಆಯರು ಯಾನ ಇಲ್ಲು ಬುರ್ದು ಇಡೆ ಬತ್ತೆ ಉನೆರವಂತ ನುಪ್ಪು ಬೆನಿಯರವಂತ ಬೇಲೆ ಉಪ್ಪುನ ರಾಜ್ಯಗು ಪೋಪೆ ಪಂದ ಬತ್ತೆ ಅಂಚ ಪೋಪುಂಡಾಂಡ ಎನ್ನ ಒಟ್ಟುಗು ಬರ್ಪನ ಪಂದ ಮೈರಕ್ಕೆ ಕೇನುವಲು ತನಿಯೇ ನಿಕುಲು ಏನನು ತೂಪರಾ ಪಂದ ಕೇನು ಅಪ್ಪಗ ಮೈರಕ್ಕೆ ಎನ್ನ ರಡ್ಡು ಜೋಪುಳು ಉಲ್ಲ ಈ ಸೇರ್ದು ಮೂಜಿ ಆಪುಂಡು ಪನ್ಪಲು ಮೈರಕ್ಕೆ ಮಗ ಚೆನ್ನಯಡ ಪನ್ಪಲು ಬುತ್ತಿದ ಮನಸ್ಸು ತನಿಯಾಗ ಕೋರೊಂದು ಬುತ್ತಿದ ಮನಸ್ಸು ತನಿಯಾಗ ತಿನ್ಪಾವೆ ಕಲಿತ ಕರನು ತುಂಬೊಂದು ಎದುರುಡು ಅಪ್ಪೆ ಮೈರಕ್ಕೆ ಬೈದೆದಿಲ್ಲ ಮಗೆ ಚೆನ್ನಯ್ಯೇ ಪಿರವುಡು ತನಿಯೇ ಪೋಪೆರು ಅಪ್ಪೆ ಮೈರಕ್ಕೆ ಬೈದೆದಿಲ್ಲ ಮಗೆ ಚೆನ್ನಯ್ಯಲ ಇಲ್ಲದ ಬರಿತ ಬಾರದ ಬಿತ್ತಳ್ದು ತನಿಯಾಗ ಕುಲ್ಯರ ಒಂಜಿ ಕೊಟ್ಟೆ ಕಡಿದು ಕೊರ್ಪೆರು ಪೇರು ನೊಪ್ಪು ಕೊರ್ದು ತನಿಯನು ಮೋಕೆಡು ತೂಪೆರು ಬಾಲೆ ತನಿಯೇ ಮೈರಕ್ಕೆನ ಇಲ್ಲಡು ಬತ್ತಿನ ಪೊಟ್ಟುಗು ಗೆಂತುಂಡಲ ಮುಗಿಯಂದಿನಾತ್ ಅರಿಬಾರು ಉಟ್ಕರುಂಡು ಒಂದಿಕ್ಕಿದೆ ಕೈಕಂದಿ ಇತ್ತಿನವು 4 ಆಪುಂಡು ಇಂಚೆನೆ ಪೆತ್ತ ಕೈಕಂಜಿಲೆನ ತನಿಯ ತೂವೊಂದು ಇತ್ತೆ ಇಂಚೆನೆ ಕಾಲ ಕರಿನಗ ಮೈರಕ್ಕೆ ಬೈದೆ ದಿನ ಮೂಲ ಸ್ಥಾನದ ಮರ್ಲು ಜುಮಾದಿ ಮಾಡ ಮೈಸಂದಾಯೆ ಬೊಕ್ಕ ಒಟ್ಟಿಗೆ ನೆಲೆಯಾಯಿನ ದೈವೊಲೆಗು ಅಂಕ ಆಯನ ನೇಮ ನಡುತ್ತೊಂದು ಇತ್ತಿನ ಪೊಟ್ಟು ಕೈತಲಾವೊಂದು ಉಪ್ಪುನಗ ಇಲ್ಸೂರ ಬರ್ಕೆಗೆ ಸಿರಿಬೊಂಡದ 7 ಪುದೆನು ಸಂದಾಯತ ಮನ್ಪೊಡು ಪಂದು ಅಪ್ಪೆ ಪಂಡಿಂಚಿನ ಪೊಟ್ಟುಗು ತನಿಯೆ ಸಂದಾಯತ ಮನ್ಪುವೆ 7 ಜನ ಪರ್ಪಿನ 7 ತೂರಿ ಕಲಿ 7 ಜನ ತಿನ್ಪಿನಾತ್ ಅಡ್ಯೆ 7 ಜನ ಉಂಪಿನಾತ್ ಬಂಗುಡೆ ಮೀಂದ ಗಸಿ ಕಜಿಪುಲ ನುಪ್ಪುಲ ಬಲಸಲೆ 7 ಜನ ತಿನ್ಪಿನಾತ್ ಬಚ್ಚಿರ ಪುಲು ಎಂಕು ಕೊರ್ಲೆ 7 ಜನ ತುಂಬುನ ಸಿರಿಬೊಂಡನು ಯಾನು ತುಂಬುವೆಂದು ಅಪ್ಪೆಡ ಪನ್ಪೆ ತನಿಯ ಪಂಡಿಲಕನೆ ಅಪ್ಪೆ ಪೂರಾ ಮನ್ಪುವೆರು ಅವೇರ್ದು ಬಕ್ಕ ತನಿ 7 ಜನ ತುಂಬುನ ಸಿರಿಬೊಂಡನು
ಒರಿಯೇ ತುಂಬೊಂದು ಮಾಡದ ಕೈತಡೆ ಬರ್ಪೆ ಎನ್ ಸೂರ ಬರ್ಕೆಡ್ದು ಪುದೆ ತುಂಬೊಂದು ಬೈದಿನಾಯೇ ಕೊರಗ ಜನಾಂಗದಾಯೇ ಔಲೆ ಜಪ್ಪುಡಾಲ ಅಂಗನಗ ಕಾರು ದೀವೊಚ್ಚಿ ಪನ್ನಗ ಬಾಲೆ ತನಿಯೇ ಯಾನಕನದಿನ ಸಿರಿಬೊಂಡ ದೈವಗು ಆಪುಂಡಾಂಡ ಯಾನದಾಯೆ ಅಂಗನಗ ಜಪ್ಪೆರ ಬಲ್ಲಿಂದ ಕೇನುವೆ ತನಿಯೇ ಅಂಗಣ ಜತದು ಕನತಿನ 7 ಪುದೆನು ಜಾವೊಂದು ಮಿತ್ತು ತೂನಗ ತನಿಯಗ ಬರಾಂದಿ ಬಿನ್ನೆರ ಬತ್ತೆರ್ನ ಕುಕ್ಕುದ ಉಪ್ಪಳ ಕಾಲಿಯಾತನು ಅಪ್ಪೆ ಪಂತಿನ ಪಾತೆರ ನೆನಪು ಆಪುಂಡು ತನಿಯೇ ಮಹಾಫಲಪುಲಿತ ಮರಕು ಮಿತ್ತಳ್ದು ಮಾಡ ಮೈ ಸಂದಾಯನ ಮಾಡದ ಮುಕ್ಳಿಗ ಕಾರದೀದು ಪುಳಿ ಕೊಯ್ಪಿನಂಚಿನ ಪೊರ್ತುಗು ಮಾಡ ಮೈ ಸಂದಾಯ ಬೊಕ್ಕ ಒಟ್ಟಿಗೆ ನೆಲೆಯಾಯಿನ ದೈವಲು ಕಡೆ ಕಣ್ಣೆಡು ಬಾಲೆ ತನಿಯನು ನಾಶ ಮಲ್ಪುವೆರು ಇಂಚ ಜೋಗಬೋರ್ದು ಮಾಯ ಸೇರಿನ ತನಿಯೇ ಕೊರಗ ತನಿಯಾದು ಎನ್ ಸೂರ ಬರ್ಕೆಗೆ ಬತದು ಎನ್ ಸೂರ ಬರ್ಕೆದ ಕಟ್ಟು ಕೈಕೊನುವೆ ಕುತ್ತಾರ ಮಣ್ಣಡ ನೆಲೆಯಾದು ಉಂತುವೆ ಅರ್ಪರ್ದು ದುಂಬು ಪಜ್ಜದಿ ಒಂದು 7 ಕಲ್ಲಡ ನೆಲೆಯಾದು ಕೊರಗ ತನಿಯೇ ಕೊರಗಜ್ಜೆ ಪನ್ಪ ಒಂದು ಕಾರ್ಮಿಕದ ದೈವ ಆದ ಮೇರೆಯೇ ತನ್ನ ಕಲೆ ಕಾರ್ಮಿಕನ ತುಳುನಾಡೋರ್ಮೆ ಪಸರಿಸಿಯೇ